ಪುದರ್ ಭವಾನಿ ಕ್ಯಾಟರರ್ಸ್. ಐತ ಮಾಲಕರಾದುಲ್ಲೆ. ಅಂಚೆನೆ ಹಲವಾರು ವರ್ಷಗಳಿಂಚ ಇನಿ ಈ ಕೊರೋನಾದಾರ್ತ್ ಎಂಕಲ್ನ ಸಂಸ್ಥೆಗ್ ಬಾರಿ ಪೆಟ್ಟು ಬೂರ್ದುಂಡು. ಎಂಕಲ್ನ ಕೆಲಸದಕ್ಲೆನ್, ಎಂಕಲ್ನ ಸಪ್ಲೈಯರ್, ಅಂಚಿನ ಅಡಿ ಅಡಿಗೆದಕುಲು ಇಂಚ ಮ್ಯಾನೇಜ್ ಮಲ್ಪುನು ಪನ್ಪಿನ ಎಂಕ್ಲೆಗ್ ಇತ್ತೆ ಚಿಂತನೆ ಆತೆ. ಪಂಡ ಈ ಕೊರೋನಾದಾತ್ರ ಮದಿಮೆ ಮಾತ ಇತ್ತಿನ ಎಂಕಲ್ನ ಪೂರ ಕ್ಯಾನ್ಸಲ್ ಆತ. ಎಂಕ್ಲೆ ಬಾರಿ ಕಷ್ಟೊಡುಲ್ಲ. ಅಂಚ ಆತ್ರ ನಮ್ಮ ಸಮಾಜದ, ನಮ್ಮ ನಾಗರಿಕದ ಜನಕ್ಲೆಗ್ ಪಂಡ ಏರೆಗ್ಲ ದಾಲ ಮಲ್ಪೆರಾಬಿಜಿ. ಕೊರೋನಾದ ಇತ್ತೆ 1000 ಇತ್ತಿನಲ್ಪ 50ಗ್ 20ಗ್ ಬತ್ತು ಮುಟ್ಟುದು. ಪ್ರತಿ ಒರಿಯಡಲ ಎಂಕಲ್ನ ಕ್ಯಾಟ್ರಿಂಗ್ ಸಹಕಾರ ಮಲ್ಪುಲೆ. ಎಂಕಲ್ನ ಜನಕ್ಲೇನು, ಎಂಕಲ್ನ ಸಂಸ್ಥೆದ ಎಂಕಲ್ನ ವರ್ಕರ್ಸ್ನಕ್ಲೇನು, ಎಂಕ್ಲೆ ದೂರ ದೂರದಕುಲು ಮಾತ ಎಂಕಲ್ನ ಸಂಸ್ಥೆಗ್ ಉಲ್ಲೆರ್. ಇನಿ ಇತ್ತೆ ಪೋಪ ಎಂಕುಲು ಊರುಗು ಪೋಪ ಪನ್ಪುನ ಪಿದಾಡ್ದೆರ್. ಪ್ರತಿ ಒಂಜಿ ಮನುಷ್ಯಗ್ಲ ಇನಿ ಬಾರಿ ಮಲ್ಲ ಎಂಕಲ್ನ ಪಂಡದ ಸಂಸ್ಥೆ ಅತ್ತು, ಮಾತ ಸಂಸ್ಥೆದಕ್ಲೆಲ ಬಾರಿ ತೊಂದರೆ ಆತಂಡ್ ಈ ಸರ್ತಿ. ಈ ಸರ್ತಿ ಅತ್ತು, ಕರ್ನ ಸರ್ತಿಲ ಅಂತ. ಈ ಸರ್ತಿ ಸೀದಾ ನಾವನ್ನಗನೇ ಇಂಚಿನ ಒಂಜಿ ಸಮಸ್ಯೆಲು ಸ್ಟಾರ್ಟ್ ಆಂಡ್. ಅಂಚಿನಟ್ ಸಹ ನಿಕ್ಲು ಮಾತೆರ್ಲ ಎಂಕ್ಲೆಗ್ ಒಂಜಿ ಸಹಕಾರ ಮಲ್ಪೊಡು ಸಂಸ್ಥೆದ ಪರವಾದ್. ಎನ್ನ ಪುದರ್ ಲೋಕಯ್ಯ ಶೆಟ್ಟಿಗಾರ್, ಭವಾನಿ ಕ್ಯಾಟರರ್ಸ್, ಬೋಳೂರು, ಮ್ಯಾಂಗ್ಳೂರ್.